ಅಲೋ. ಹಾಂ, ಪನ್ನೆ ಪನ್ನೆ ರತ್ನಕ್ಕ. ಹ್ಮ್, ಹ್ಮ್. ಪನ್ನೆ ಪನ್ನೆ. ಹಾಂ, ಅಂದಿ ಆನ್ ಎಂಜಿನ ಗೊತ್ತುಂಡೆ ರತ್ನಕ್ಕ, ಒಂತ ಬಿಜಿ ಇತ್ತಿ. ಎಂಜಿನ ಮಂಡೆ ಅವಸ್ಥೆ ತುಯ್ಯ ತುಯ್ಯಡ್ಡ ಪನ್ವಾರ್ ಗೊತ್ತುಂಡೆ. ಬಾರಿ ಟೆನ್ಷನ್ ಆಪುಂಡು ಎಂಕ್ ಎಂಜಿನ ಗೊತ್ತುಂಡೆ. ಇಂದೆ ಮೇರ್ ಬಂಗುಡೆ ಕನಾಯ್ತು ಮಲ್ಲ ಮಲ್ಲ ಬಂಗುಡೆ ಮಾರ್ಯಾರೆ. ಮಸ್ತ್ ಮಲ್ಲ ಇತ್ತು ಬಂಗುಡೆ. ಏಲ್ ಬಂಗುಡೆ ಇತ್ತುಂಡು. ಒಂಜಿ ಬಂಗುಡೆ ಉಂಡಾತೆ, ಐನ್ ತುಂಡು ಮಲ್ಪೊಲಿ ಆಂಡಲ ನಾಲ್ ತುಂಡು ಮಲ್ಪೊಡು. ಸೋಕ್ ಮಲ್ತದ ಒಂಜಿ ಮೂಜಿ ಬಂಗುಡೆ ಫ್ರೈ ಮಲ್ತದ, ಬೊಕ್ಕ ನಾಲ್ ಬಂಗುಡೆ ಉಂದು ಕಚ್ಪ್ ಮಲ್ಪೊಡು ಎನ್ನೊಂದಿತ್ತೆ. ಎನ್ನುದುಂಡಾತೆ. ಯಾನ್ ನನ ಕತ್ತೇರಿಡ್ ಈ ಮಲ್ಲ ಬಂಗುಡೆ ಉಂಡ. ಕತ್ತೇರಿಡ್ ಒಂಥರ ಅವು ಒಂಥರ ಮಾಸ ಬುಡ್ಲೆಕ್ಕ ಆಪುಂಡು ಪಂಡುದು ಕತ್ತಿ ಪೂರ ಪಜಿರ್ದ ಕತ್ತಿನ ಕುಡೊರ ಕೂಟುದು ಕೊಡೆ ಪಜಿರ್ ಪೋದಿತ್ತ. ಕುಡೊರ ಕೂಟುದು ಉಂದು ತಿರ್ತೆ ಕುಲ್ಲುದು ಮೀನು ಮೂರ್ಗ ಪಂಡುದು ತಿರ್ತು ಕುಲೊಂದು ಮೀನು ಮೂರೊಂತೆ. ಮೀನು ಮೂರ್ರೆ ಅಂದ್ ತೂನಾಗ ಉಂದು ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಮನೊಂದು ತೂಲೆ ಎನ್ನ ಅವಸ್ಥೆ ತೂಲೆ. ಚರಂಡಿ ಉಂಡು ಆ ಅಂದ್ ಅಂದ್ ಆ ಅಂದಿಯೇ ಲೆತ್ವಾನ ಒಂದು ಬತ್ತಿನಿ. ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಯಾನ್ ಎಂಜಿನ ಅಂದ್ ಅಂದಿಯೇ ಲೆತ್ವಾನ ಒಂದು ಬತ್ತೀನಿ. ಯಾನ್ ಎಂಜಿನ ಮಲ್ತೆ ಗೊತ್ತುಂಡೆ? ಉಂದು ಪಂಚಾಯತ್ ಅಕಲ್ನ ಇತ್ತೆ ನಮನ ಈ ಸಿದ್ದಾಟ ಪಂಚಾಯತಿಡ್ ಪೂರ ಬಾರಿ ಎಡ್ಡೆ ಈ ಮೆಂಬರ್ನಕಲ್ ಓಟು ಗುಂತುದುನ. ಬೊಕ್ಕ ಅವ್ಲು ಒಂಜಿ ಪೊಂಜೋವು ಬೈದೆರ್, ಪಿ ಡಿ ಒ ಪೂರ ಬಾರಿ ಎಡ್ಡೆ ಉಲ್ಲೆರ್. ಹಾಂ, ಪಂಚಾಯತಿಡ್ ಪೂರ ಸಿಬ್ಬಂದಿಲು ಪೂರ ಬಾರಿ ಎಡ್ಡೆ ಉಲ್ಲೆರ್, ತೊಂದರೆ ಇಜ್ಜಿ. ಯಾನ್ ಮೊಕುಲು ಈ ಬರ್ಸ ಆತುಂಡತ ಈ ಚರಂಡಿನ್ ಪೂರ ಎಲ್ಲ ನಿಗುಪ್ಪು ನೋಡು ಒಂದು ನಿಗುಪಾರೆ ಮೀನು ಬತ್ತಿ ನೋಡು ಪಂಡುದು. ಈ ಮೀನ್ದ ಎಂಕ್ ಮುಚ್ಚಿದಿಯರ ಗೋಷ್ಠಿ ಇಜ್ಜಿ. ಬಲ್ತುದು ನೀ ಯಾನ್ ಬೂರೊಂದು ಬುರ್ತೊಂದು ಬಲ್ತೆ. ಬಲ್ತುದು ತೂಪೆಂಡ ಉಂತಾಯೆರ್. ಯಾನ್ ಬಲ್ತಿನ ತೂದು ಮುಟ್ಟಾತೆ ಎಂಕ್ಲೆ ನೆಟೇನೆ ಮಾರ್ಗದ ಬರಿಯಾತೆ. ಯಾ ಮಂಡೆ ಎಂಚಿನ ಎಂಡೆ ಚರಂಡಿ ಉಂಡು ಮಂಡೇರ್. ಐಕೆ ಆ ಮಂಡೆ ಅಂದಿ ಎಂಕ್ಲೆ ಇಲ್ಲದಲ್ಪ ಚರಂಡಿ ಉಂಡು. ಎನ್ನ ಪೆತ್ತ ಪೆತ್ತಂಡಲ ಮಲ್ಲ ಪೋಪುಂಡು. ಕಂಜಿನೊಂಜಿ ಅಂಚಿಂಚಿ ಕೊನಾರ ಆಪುಜಿ. ಚರಂಡಿ ಉಂಡು ಎಂಜಿನ ನಿಕು ಚರಂಡಿ ನಿಗುಪ್ಪುನಕಲ್ಲ, ನಿಕುಲು ಪಂಚಾಯತ್ ಆಕಲ ಸಿದ್ದಾಟದ ಕೇಂಡೆ ಅಂದಿ ಕೇಂಡೆ. ಆತನಗುಂಡಾತೆ ಎಂಜಿನೆ ಅಂದಿರ್ನ ಎಂಜಿನ ಇಜ್ಜಿ ರತ್ನಕ್ಕ. ಇಂಚಿನ ಕರ್ಮನ ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಕೇಂಡೆ. ಎಂಜಿನ ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಕೇನೊಂದು ಅತ್ತಾರ್. ನಿಕುಲು ಪಂಚಾಯತ್ ಆಕಲ ಅಂದ್ ಕೇಂಡೆ. ಅಕಲ್ ವಾನೊಂದುಲ್ಲೇರು ಅತ್ತು ಪಂಚಾಯತ್ ಅಕಲ್ ಅತ್ತು ಅಂದ್ ಪಂಡೇರು. ಅನ್ನು ಉಂತುಲೆ ಪನ್ಪೆ ಪಂಚಾಯತ್ ಅಕಲ್ ಅತ್ತು ಬೊಕ ಚರಂಡಿ ಉಂಡ ಅಂದ್ ಕೇಂಡಾರ್. ಕರ್ಮನ ಅಕಲ್ನ. ಅಕಲ್ ಕೇನ್ನಿ ಚರಂಡಿ ಉಂಡ ಅಂದ್ ತಿಪ್ಪಿನ ಕೇನ್ನಿ ಅಕಲ್ ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್. ಅಯ್ಯೋ, ತಿಪ್ಪಿನ ತಿಪ್ಪಿನ ಗೊತ್ತಾಂಡೆ ತಾರೆ ಬೇರಪ್ಪನ ತಿಪ್ಪಿ ಉಂಡಾತೆ. ಐನು ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಕೇನ್ ಅಕಲ್. ಇಂಗ್ಲೀಷ್, ಅಯ್ಯೋ, ಇಂಗ್ಲೀಷ್ ಅತ್ತಿ ರತ್ನಕ್ಕ. ಅಕಲ್ ಮುಸ್ಲಿಮ್ಸ್ ನಕಲ್ನ ಭಾಷೆ ಕೇನು ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ತಿಪ್ಪಿನ ಗೊತ್ತಾಂಡೆ. ಆ ಅನ್ ಅಂದ್ ಚರಂಡಿ ಉಂಡ ತಿಪ್ಪಿ. ಎಂಕ್ ಭಾಷೆ ಗೊತ್ತುಂಡೆ. ಅಕ್ಲ ಅಂಚೆನೆ ತೇಂಗೆ ತೇಂಗೆವ್ರ ಚರಂಡಿ ಪನ್ಪುನು. ಆಂಡ ಅಂದು ಎಂಕ್ ನೆಂಪು ಬೋಡೆ ಮಾರ್ರೆ ಪುಣ್ಯಾತ್ ಮೇರೆ. ಆ ನೆಂಪುಜ್ಜಿ ಎಂಕ್. ಅಂದ್ ಎಂಕ್ ನೆಂಪುಜ್ಜಿ ಗೊತ್ತಾಂಡೆ. ಐಡ್ದೊಕ್ಕ ಯಾನ್ ಪಂಡೆ, ಓ ದೇವರ ಅಂದ ಅಂದ್ ಪಂಡೆ. ಪಿರಾನೆ ಬತ್ತೆ. ಪಿರಾನೆ ಬನ್ನಾಗ ಎಂಜಿನೆ ಹಾಂ ಮೀನು ಯಾನ್ ಪಿರ ಬನ್ನ ಮೀನು ಕಚಿ ಪಾತಂಡಿಯೆ. ಹಾಂ, ಮೀನು ಏಳು ಜನ ಇತ್ತೇರು ಇಲ್ಲಾಲ್. ಏಳು ಜನ ಏಳು ನಮ್ಮಂದು ಕೆಲಸ ಮಲ್ತೊಂತೇರು. ಎಂಜಿನ ಗೊತ್ತುಂಡೆ? ಒರಿ ಮೂರು ಒಂತೆ ಬೊಕ್ಕ ಒರ್ತಿ ಅರೆಪ್ ಕಡೆ ಒಂತೋಲು, ಒರಿ ಟೊಮೆಟೊ ನೀರುಳ್ಳಿ ಮೂರು ಒಂತೆ. ಏಳು ಜನ ಇತ್ತೇರು ಇಲ್ಲಾಲ್. ಹಾಂ, ಒರಿ ಕೈ ಕೈಪುನ ಮೀನು ಫ್ರೈ ಮಲ್ಪುನೇನು ಮೂರು ಒಂತೆ, ಒರಿ ಫ್ರೈ ಮಲ್ಪುನ ಮಸಾಲ ಮಲ್ತೊಂದಿತ್ತೇರು. ಬಿನ್ನೆರು ಬತ್ತಿತ್ತು ನಕ್ಲು ಏಳು ಜನ. ಉಂದು ಬೊಕ್ಕ ಒರಿ ಉಂದು ಐಕ್ಲ ಟೊಮೆಟೊ ಕಾಯಿ ಟೊಮೆಟೊ ಕಾಯಿ ಮುಂಚಿ ಮೂರು ಒಂದಿತ್ತೇರು. ಒರಿ ಕೊದ್ದಾರೆ ದಿವು ಒಂದಿತ್ತೆ, ಒರಿ ಫ್ರೈ ಮಲ್ತೊಂತೆ. ಯಾನ್ ಬತ್ತದ ಉಂಡಿನಿ. ಎಂಜಿನ ತಿಗಲ್ಲ ಕಟ್ಟನ್ನ. ಹಾಂ, ಅಂದು ಹಾಂ ಏಳು ಜನ ಬಿನ್ನೇರು ಅಕಲ್ ಬಿನ್ನೇರು ಏಳು ಜನ ಅಕಲ್ ಬೇಲೆ ಮಲ್ಪೇರಿ, ತೊಂದರೆ ಇಜ್ಜಿ. ಯಾನ್ ಬತ್ತಿ ಮೀನು ಫ್ರೈ ಮಲ್ಪಾರ ಒಂಜಿ ಬಾಕಿ ಇತ್ತುಂಡು. ಹ್ಞೂ, ಮೀನು ಉಂಡಾತೆ ಅಂದು. ಹಾಂ, ಮೀನು ಫ್ರೈ ಮಲ್ಪಾರ ಒಂಜಿ ಬಾಕಿ ಇತ್ತುಂಡು. ಎನ್ನದೀತೇರು. ಏಳು ಜನ ಏಳು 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 ಜನ ಒಂಜೊಂಜಿ ಬೇಲೆ ಬತ್ತುಂಡಲ ರಪ್ಪ ಹಾಪುಜಿ ಹಾಂ ಎನ್ನ ದೀತೇರು ಅಂದಂದು ತೊಂದರೆ ಜನ್ನ ಪೂರ ದೀದಾತುಂಡು ರೂಬಿ ತೂವೊಂದಿತ್ತೆ ಎಂಕಲ್ನ ರೂಬಿ ತೂವೊಂತಿ ರೂಬಿ ಮಂಡೆ ಇರೆ ಪೂರ ರೆಡಿ ಅನ್ನ ಅಲ್ಲಿ ಅಮ್ಮನ ಮಂಡೆ ಏರು ಏರು ಇರ್ನ ತಿಗಲ್ಲ ಕಟ್ಟನ ಯಾನ್ ಬತ್ತುದುಂಡತೆ ಯಾನ್ ಬತ್ತದ್ದು ಉಲಾಯ್ ಬತ್ತು ತೂಪೆನೆ ಏಳು ಬಂಗುಡೇನು ಏಳು ಕುಚ್ಚೇಲು ತಿನ್ನೊಂದುಲ್ಲ ಗೊತ್ತುಂಡೆ ನೆಂಬೆಂಜಿ ಕೊನೋದು ಪೋತಾತ್ರಿ ಹಾಂ ಆಯಂಜಿ ಕೊನೋದು ಪೋತಾತ್ರಿ ಏಳು ಜನ ಏಳು ಬಂಗುಡೇನು ತಿನ್ನೊಂದುಲ್ಲೇರು ಓ ಇಜ್ಜಿ ಇಜ್ಜಿ ರತ್ನಕ್ಕ ಒಂಜಿ ಚೂರು ಒರಿದ್ದುಜಿ ಮೆನ ಚರಂಡಿಗೆ ಸೂದಿದು ಬಾರೆ ಗೊತ್ತುಂಡೆ ಬಂಡಾರ ಯಾನ್ ಪಂಚಾಯತ್ ಅಕ್ಕಲು ಬಂಡದು ಪೋಯಿನಿ ರತ್ನಕ್ಕ ಮೀಂದ ದಂಸ ಎಜ್ಜಿ ಗೊತ್ತುಂಡೆ ಬೋ ಬತ್ತು ತೂಪೆನೆ ಇರ್ ನಮ್ಮೆ ಏಲ್ ಬಂಗುಡೆಲ್ಲ ತುಂಬುದ ಇರ್ ನಮ್ಮಾರ್ಲು ಎಂಚಿನೇ ಬೊಕ್ಕ ಅಂದಿ ಈ ಮೆನ ಚರಂಡಿ ಹಿಡ್ದಾದ್ರೆ ಎಂಕ್ ಎಂಕಲ್ ನಂದು ಮೀನು ಏಸು ಮಲ್ಲ ಮಲ್ಲ ಬಂಗುಡೆ ಗೊತ್ತುಂಡೆ ರತ್ನಕ್ಕ ಎಂಕ್ ಬೇಜಾರು ಆಪುಂಡು ಮುಟ್ಟೆ ಉಂಡು ತೂಪೆಂಡ ಬಂಜಿ ಪೂರ ಬೀಲ ತಿಂದಾತುಂಡು ಒಂದು ಯಾನ್ ಪೋಯಿನನ ತಟ್ಟು ಏಳು ಜನಲ ಏಳು ಮೀನು ತುಂಬುದಾತುಂಡು ತಿರ್ತು ಪಿದಾಯದ ರಡ್ಡ್ ಎಲೆಲ್ಲಿ ಇಜ್ಜ ಪುಚ್ಚೇಲು ಏಳು ಬಂಗುಡೆ ತೂಪೆಂಡ ಬಂಜಿ ಪೂರ ತಿಂದಾತುಂಡು ಬೀಲ ಬಂಜಿ ಪೂರ ತಿಂದಾತುಂಡು ಮುಟ್ಟೆ ಉಂಡು ಬಣ್ಣ ಮುಟ್ಟೆ ಗಟ್ಟಿ ಆತೆ ಅಗ್ಗ್ಯಾರೆ ಹಾಂ ಅಂದು ಆಯ್ನ್ ದಿವ್ವಲ್ಲೆ ಪನ್ನೆ ಇಂಚಿರ್ದ ಅರೆಪು ಕಡೆಯರ ಪಾಡ್ದೆ ಅರೆಪು ಕಡೆದಾತುಂಡು ಅನ್ನು ಹ್ಞೂ ಆತುತ್ತು ಮಲ್ಲ ಬಂಗುಡೆ 400 ರೂಪಾಯಿದ ಬಂಗುಡೆ ಗೊತ್ತುಂಡೆ ಸನ್ನಿ ಮೀರ್ದು ವಾರೆ ಅಕಲ್ ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ರೆ ಎತ್ತುವನ ಸಾದಿ ವಾರ ತಿಪ್ಪಿ ಉಂಡ ತಿಪ್ಪಿ ಉಂಡ ಅಂದ್ರೆ ಎತ್ತುವಂತ ಪನ್ಪೇರಿ ಆ ಪನ್ನೆ ಬೊಕ್ಕ ಇಂಚಿನ ಮಾರ ಚರಂಡಿ ಚರಂಡಿ ಅನ್ಪ ಯಾನೊಲ್ಲ ಈ ಚರಂಡಿ ನಿಗ್ಪುನಾಯ ಬತ್ತಿ ನಿಂದ ಎನ್ನಿನಿ ನಿಕ್ ತಿಪ್ಪಿ ಉಂಡ ತಿಪ್ಪಿ ಉಂಡ ಅಂದ್ ಪಂಡ್ರ ಪೂಜಾ ಅಲ್ಲ ನಂಗಲ್ಲ ಬಾಸ ತಂಗ ಇಕ್ಕಡಾರ ಅಲ್ಲೇ ಅದಕ್ಕೆ ನಾನು ಚರಂಡಿ ಉಂಡ ಅಂದು ಪಂಡಿನಿ ಏನು వండి ಆ ಒರೇ ಭಾಷೆ ಬರ್ಪುಜ ಅಂದು ತುಳ್ಳುಲ ಐಕೆ ಮಂಡೆ ನಿಂಗಲ ಭಾಷೆ ತಂಗ ಇನ್ನು ಇಲ್ಲ ಅದೆಲ್ಲ ಕೊಯ್ಲ್ತು ಪಿನ್ನ ಅಲ್ಲಿ ಪುಚ್ಚೇರಿಯಲ್ಲಿ ಎಲ್ಲ ಎಂಕಲ ಬರ್ಪುಜ್ಜಿ ದುಮ್ಮೆನ್ನ ಫ್ರೆಂಡ್ ಇತ್ತು ರಜಿಯಾ ಪೂರ ಅಕ್ಲೆ ಅಕ್ಲ್ನೊಟ್ಟಿಗೆ ಪುನಃ ಬರುವಂತುಂಡು ಪುಚ್ಚೇರಿಲೆಲ್ಲ ಉಳ್ಳಾರು ನಿಂಗಲ ಜಾತಿರಂಗ ಪುಚ್ಚೇರಿಗೆ ಪೋಂಬು ಚರಂಡಿ ಉಂಡ ಚರಂಡಿ ಉಂಡ ಅಂಟು ಚೆಲ್ಲು ಸಂಘ ಸಂಘಬೆಟ್ಟಿನಲ್ಲಿ ಕೂಡ ಇಲ್ಲ ಸಿದ್ಧಾಟೆಯಲ್ಲಿ ಇಲ್ಲಿ ಸಂಘಬೆಟ್ಟಿನಲ್ಲಿ ಇಲ್ಲ ಗೊತ್ತಾಯ್ತಾ ನೀ ಎಂತ ಚರಂಡಿ ಉಂಡ ಚರಂಡಿ ಉಂಡ ಅಂತ ಹೇಳುದೊಂದು ಬಂಡೆ ಕರ್ಮನ ಅಂದು ಅಲ್ಲ ನಂಗೆ ಅಂಗನೆ ಬಿಲಿ ಕುರೋಗೆ ಬಿಲಿಯ ಅಂದು ಕಪ್ಪ ಮಾರೆ ಅಂದು ಅಂಡೆ ಕರ್ಮದಯ ಮೇಕೇನು ಒಂದುಲ್ಲೇರು ಮೇ ಬಾರ್ಸು ಬೈದು ಮೀಂದಾಚ್ ಬಂಗುಡೆದಾಚ್ ಪುಡು ಉಂಕ ಅಂದು ಅಂದು ಪುಚ್ಚೆನ್ನು ಅಂಡ ಒಂಜಿ ರಡ್ಡು ಪುಚ್ಚೆನು ಚೀರೋಡು ಚೀರಾವಡು ವಾಡೊಂದು ಪತ್ತೊಂದು ಹೋಯರು ಬುಡ್ರೆ ಗೊತ್ತುಂಡೆ ಯಜನ ಪೆಟ್ಟುಲ ವಾಡೇರು ಅತ್ತ ಅಂಚೆಜ್ಜಾರು ಪಾಪ ದಿನೊಲ ಕಬಾಬ್ ಕನತ್ ಕೊರ್ಪೇರು ಪುಚ್ಚೆಲೆಗ್ ಯಾ ಪಂಡೆ ಉಂದು ಎನ್ನ ಫ್ರೆಂಡ್ ನಕಲು ಬತ್ತಿತ್ತೇರು ಅಂಚ ಅಕ್ಲು ಏರ್ ಬನ್ನೆ ಕೊಂಜಿ ಈರುಂದು ಪಂಡೆ ರತ್ನಕ್ಕ ಅರ್ಧ ಆಲಜ್ಜಿ ಮೀಂದ ಕಣ್ಣು ಇನಿ ಮುಟ ತೂತುಜೆರ್ ಅಂದ್ ಆಲಜ್ಜಿ ಬತ್ತೀನಿ ಪೂರ ಫ್ರೈಯೇ ಮಲ್ಪುಲೆ ನಲ್ಯಕ್ಕ ಅಂದ್ ಪಂಡಿನಿ ರತ್ನಕ್ಕನ ಮೆಗ್ದಿ ಬೊಕ್ಕ ಜೋಕುಲು ಪೂರ ಬತ್ತದ್ದು ಮೀಂದ ಅನ್ನಡ್ದು ಪುಟ್ಯಕ್ಕ ತೂವಂದನೆ ಮಲ್ತೆಗೆ ಅಂಚ ಅಕಲ್ದಾಲ ನಿಂಗಿನೇಂದು ಪಂಡೆ ಅಂದು ಬೊಕ್ಕ ಮಂತಿಜೆರ್ ಮಲ್ಲೆಜ್ಜಿ ಫ್ರೆಂಡ್ ನಕಲತ್ತ ಆ ನಮ್ಮನಲ್ಲಿ ನಿಂಗಿನ ಆ ಪೊಂಜೋಂದು ಪಂಡೆರ್ ಇರೆಗ್ ಅಂದು ಅಂದು ಬೊಕ್ಕ ದಾನ್ನು ಪನ್ಲೆ ಈ ಸಂತೆಲು ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಪನೊಂದು ಪೋಂಡ ಆಪುಂಡ ಯಾ ಮಂಡೆ ರತ್ನಾಕ ಬತ್ತಿತ್ತೇರು ಮುಗುಡು ಮುಸುಂಡು ದಾರು ಪಂಡೆ ಮುಗೂಡೆ ಆರ್ ಮುಗುಡ್ದಲಕ ಮೋನೆ ಮಲ್ತೊಂದು ಪೆಟ್ಗಾಯ ದೆತ್ತೀನಿ ಪಂಡೆ ಬೊಕ ಬೊಕ ಇರ್ನ ಮೋನೆ ಮುಗುಡ್ದಲಕ್ಕ ಅಜ್ಜ ಎನ್ನ ಮೋನೆ ಶೋಕುಂಡು ಎನ್ನ ಮೋನೆ ಗೆಂದಾಲಿ ಬೊಂಡದಲ್ಲಿ ಹಾಕೊಂಡು ಎನ್ನ ಮೋನೆ ಯಾನೆ ಪುಗಾರ್ನು ಗೊತ್ತುಂಡೆ ಹ್ಞೂ ಎನ್ನ ಮೋನೆ ಪೊರ್ಲುಂಡು ಕಮೆಂಟ್ ಪಾಡೇರು ಕಮೆಂಟ್ ವಾಡಿನಾಕ್ಲೆ ಬುಡೋಡೆ ಯಾನ್ ಕಮೆಂಟ್ ವಾಡಿನಾಕ್ಲೆ ಪಿರ ದೆಕ್ಕು ಯಾನ್ ಬುಡ್ಪುಜಿ ಯಾನ್ ಹ್ಞೂ ഞാൻ ಕಮೆಂಟ್ ಪಾಡುವೆರಿ ಎನ್ನ ಮೋನೆ ಶೋಕುಂದು ಅಂದು ಎನ್ನ ಸಬ್ಸ್ಕ್ರೈಬರ್ನಕ್ಲು ಎಡ್ಡಲ್ಲೇರು ಗೊತ್ತಾಂಡೆ ಎನ್ನ ಸಬ್ಸ್ಕ್ರೈಬರ್ನಕ್ಲು ಅಂಚ ಪೂರ ಕಮೆಂಟ್ ವಾಡುಜೆರ್ ಕಮೆಂಟ್ ವಾಡಿನಕ್ಲೆಗ್ ನೆರ್ಪೆ ತಿಕ್ಕೆಲಕ ಸಾರಿ ನೆರ್ಪೆ ಕಮೆಂಟ್ ವಾಡುಜೆರ್ ಹ್ಞೂ ಈರ್ ಬೊಕ ಬತ್ತುನ ನಿಂಗಾರ ಇರೆ ಸನ್ನಿ ಈರ್ 24 ಗಂಟೆಲ ಇಲ್ಲಾಲ್ ಕುಡುತ್ತ ಚಟ್ನಿ ಕಜ್ಪೆಂಜನ ಉಪ್ಪಾಡ ಹಚ್ಚಿರು ತವುತ್ತೆ ಅವ್ವೆ ಆತ ಎಂಕ್ ಯಾನ್ ಅಂಚತ್ತೆ ಯಾನ್ ತರಕಾರಿಲ ತಿನ್ಪೆ ಮೀನು ಕೋರ್ಲ ತಿನ್ಪೆ ಗೊತ್ತಾಂಡೆ ಹಾಂ ಅಂದಿ ಈ ತಿಪ್ಪಿ ಮಾರ್ನಾಕ್ಲೆನ್ ದಿಯರ ಬಲ್ಲಿ ಚರಂಡಿ ಉಂಡ ಚರಂಡಿ ಉಂಡ ಅಂದ್ ಎನ್ನ ಏಲ್ ಬಂಗುಡೇನು ಏಲ್ ಪುಚ್ಚೇಲು ನಿಂಗಿಯ ಬಂಜಿ ಬಿಚ್ಚಿದ್ ವಾರೈಕ್ಲ ಯಾನ್ ಆಕೀಜಿ, ಯಾನ್ ಆಕುಜಿ ಪುಚ್ಚೆಲೆಗ್. ಪುಚ್ಚೆ ಏತಿತ್ತನ್ಲ ಸಾಂಕು ಆಕುಜಿ. ಸರಿ ಸರಿ ರತ್ನಕ್ಕ, ಆವು, ಬಾಯ್ ಬಾಯ್.